ಕಾಂಗ್ರೆಸ್ದ ಇತಿಹಾಸ ತೂಂಡ ನಾಯಕೆರ್ನಕಲು ಜೀವ ಕೊರಿಯರು, ನಾಯಕೆರ್ನಕಲು ಛಿದ್ರ ಛಿದ್ರ ಅದು ತೈತು ಪೋಯರು. ಅಂಚನೆ ಬಿಜೆಪಿಡು ಕಾರ್ಯಕರ್ತರು ಪೂರ ಸೈಯರೆ ಸುಮ್ಮಂತೀರಿ. ದಯಮಲ್ತದು ಸೈಪುನ ಉಂತ ನಂಚಿನ ತೈಪುನ ಉಂತೊಡು. ಪೊಣ್ಣು ಜೋಗ್ಲೇನು ಹಿಂಗೆ ತೋಜುನಿ, ಬೇಟಿ ಬಚಾವೋ ಬೇಟಿ ಪಡಾವು. ಬೇಟಿ ಬಚಾವೋ ಅಣ್ಣ ಮಾತ್ರ ತಪಾಡಾವು ಅಣ್ಣ. ಇತ್ತೆ ಮಾತ ಬೇಟಿಯಲ್ಲಿ ಮೆನ್ನು ಕೆರ್ಪುಣ ಹಾಕಲು, ಬೆತ್ತಲೆ ಮೆರವಣಿಗೆ ಮಲ್ಪುಣ ಹಾಕಲು. ಇಂದು ಉಂತೊಡು ಅಂಡ ಒಂಜಿ ಸಮರ್ಥ ನಾಯಕತ್ವ ಬೋಡು. ಐಕ್ ಅವಕಾಶ ಮಲ್ಪೆರೆ ಮಾತೆಲ್ಲ ಈ ದೇಶನು ಒರಿಪೆರೆ, ಪೊಣ್ಣುಲೇನ ಗೌರವವನ್ನು ಒರಿಪೆರೆ, ನಮ್ಮ ಜೋಕುಲೇನು ಜವಣೇರಿಗೆ ಒಂಜಿ ಉದ್ಯೋಗ ತಿಕ್ಕಿಯರೆ, ಮಾತೆರ್ದು ಹೆಚ್ಚಿಗೆ ಭಾರತ ವಿಶ್ವ ಮಾನ್ಯತೆ ಪಡೆಯರೆ. ನಮ್ಮ ಭಾರತ ಪೊರ್ಲುಡು ತೆಲಿತದು ಸಂತೋಷಡು ಬದುಕ್ಯರೆ ಅವಕಾಶ ಆಪಿಲೆಕ್ಕ ನಿಕ್ಲೆನ ಅಮೂಲ್ಯವಾಯಿನಂಚಿನ ಓಟು ಪದ್ಮರಾಜ.